ಪೋನುಂಡು ಸಣ್ಣ ಪಣ guys, welcome back to my YouTube channel. So ದಾದ ಬರ್ಸೈ ನಾಲ್ಕು ಬಡ ಎಂಟೆತ್ತಿದ್ದೆ ದಾದ ಇಂಚಲ ಬರ್ತದೆ ಬೊಲ್ಲ ಬಲ್ಲ ಬಲ್ಲ ನೀರು ಪೋನುಂಡು ನೀರು ಬರೋಣ ನಾಯಿದೆ ಇದು ಮುಂಜೆ ಅವಸ್ಥೆ ಅಂಚಾತಂತೆ ಪಿರೋ ಇಂಚಾತಂತ ತೂಕ ಬಲೆ ಅವಸ್ಥೆ ಗುಡಿಗಿನ ಜಲಪಾತಲಾಗ ನೀರು ಹರಿಯೊಂದುಂಡು ಆಣ್ ಫುಲ್ ಆಗಿದ್ದು. ನಾನು ಇನ್ನೇ ನಾನು ಇಂಚ ಬರ್ಸ ಬರ್ತೇನೆ ಇನ್ನ ರಾತ್ರಿ ಇನ್ನೇ ನಾನು ಇಂಚ ಬರ್ಸ ಬೈದಿನ ಪಂಡ ಇಂಚ ಬರ್ಸ ಪಂಡ ಪಗೆ ಪೈಬೆ ನಾನು ಇಂಚ ನೀನು ಗಾಳಿ ಬರ್ಸ ಜನ ರಾತ್ರಿ ಫುಲ್ ಬರ್ಸ ಇಡೀ ಪಗೆ ದೊಂಬು ಯಾಕಂದ್ರೆ ದೊಂಬಿಸ್ತೇನೆ ಕುಂಟು ಪುರ ಪಾರ್ತೇನೆ ಮೂದನ್ನು ಕುಂಟು ಪುರ ಒಂದು ಭಾಗ್ಯ ಅಂಚೆನೆ ಬುಕ್ಕ ಇಂಚ ಬರ್ಸ ಪೂರ ಬರ್ತದೆ ನಾವು ಬೆಚ್ಚ ಬೆಚ್ಚ ದಾದ ತಿನ್ಕೊಂಡು ಹಾಕೋದು ಇತ್ತೆ ಪೂರ ಮಾತೆ ಕೆಳ ಪೂರ ಅಂಚೆನೆ ಸ್ನಾಕ್ಸ್ ಪೂರ ಮಾಡ್ತಾರೆ ಬಿಸಿ ಬಿಸಿ ಕೋಡಿ ದಾದ ಗುಡ್ಡ ಅಂಚೆ ಪೂರ ಮುಂಚೆ ದೇನಿ ಸಣ್ಣ ದಾದ ಮಾಡ್ಕೊಂಡು ಪಂಡ ಪರ್ದು ಕೋಡಿ ರೆಡಿ ಮಾಡ್ಕೊಂಡಿಲ್ಲ ಅಲ್ಲೇ ಅಂಚೆ ಇತ್ತೆ ಬಲೆ ಪೋಯ್ ಇತ್ತೆ ಸಣ್ಣ ರೆಡಿ ಮಾಡ್ತಾರೆ ಬಲೆ ನಮ್ಮ ಮಕ್ಕಳು ಒಂಥರ ಬಿಸಿ ಬಿಸಿ ತಿನ್ಕೊಂಡು ಹಾಕ್ಕೊಂಡೆ ಚಾಯ್ ದಿರೋಡು ಬೊಕ್ಕ ಕೋಡಿ ಅಂಚೆ ಪಾ ಪೋಡಿ ಮುಗಿಸಾಬೇಕು ಪೋಡಿ ಸಣ್ಣ ದಾದ ಪಾಡಂದಲ್ಲ ಕಡಲೆ ಪೊಡಿ ಸಣ್ಣ ಕೇನೊಂದು ಇತ್ತಿರುತ್ತಲ್ಲ ಸಣ್ಣ ಆಯ್ಮು ಮಸ್ತ್ ದಿನ ಸ್ಕೂಲ್ ಪೂರ ಇತ್ತು ನನ್ನ ಚಾಳು ತನ್ನ ಬಿಸಿ ಅಂಚೆ ನೀ ಆಯ್ತಾರ ಅದು ಇನ್ನಿಲ್ಲ ಅಲ್ತಲೆ ರೆಡಿ ಮಂತಂದು ಪರಂದದ ಉಂಡೆ ಪರಂದು ಬೋಡಿ ಪರಂದದ ಉಂಡೆ ರೆಡಿ ಬಂದದಲ್ಲ ಫಸ್ಟ್ ಟೈಮ್ ಸಣ್ಣ ಅಂತಲೇ ಕಡಲೆ ಪೊಡಿ ಕಡಲೆ ಹಿಟ್ಟದ ಕಡಲೆ ಪೊಡಿ ಸಾರಿ ಮೈದಾಗ ಮೈದಾ ಮೈದಾ ಪೊಡಿ ದಾದ ರೌಂಡ್ ರೌಂಡ್ಗೆ ದಾದ ಗೊತ್ತಿಚ್ಚಿ ಮೈದಾ ಪೊಡಿ ಅಂಚ ದಾದನ ಬಂದು ಅಲ್ಲಿ ತುಕ್ಕ ಪರಂದುಂಡೆ ಅದೆಲ್ಲ ಸಣ್ಣ ಅಲ್ಲಿಗೆ ಗೊತ್ತಾ ರೆಡಿ ದಾದ ಈತೆ ಸದಾದ ಪರಂದೆ ಈ ಬರ್ಸಾಗಂತ ಬೆಚ್ಚ ಬೆಚ್ಚ ಪರ ಖುಷಿ ಚಾಚೂರು ತುಕ್ಕ ದೀಕಂದು ಮಲೊಂಜಿ ತಿಂಡ್ರೆ ಆವಡಂದು ಹಾಂ ಚಾರ್ಜ್ ಪಕ್ಕ ಪೇರು ಕಂತದ ಅವಡು ನೆನಪಿತ್ತು ಅಂಕಲ ಇತ್ತ ಬರ್ಸಾಗ ಬಾಯಾರ ಇಂಚ ಬಾಕಿ ಆತನು ಇಂಚ ಸಣ್ಣ ಪಣ ಹಾಂ ಕಡೆಯಾರೆ ದಾಳ ಪಾಡ್ದು ಎರಡು ಸ್ಪೂನ್ ಸಕ್ಕರೆ ಮೇಡಮ್ನ ರೆಸಿಪಿ ಸರಿ ಬರ್ಪಾಲ ಪೇಸ್ಟ್ ಮಾಡ್ಬೇಕು ಅವೇನು ಎಡ್ಡೆ ಆಯ್ತು ಕಡೆಕ ಸಣ್ಣ ದಾದಪ್ಪ ಗ್ರೈಂಡ್ ಮಾಡ್ತಾಳೆ ಸಣ್ಣ ಗೊಬ್ಬರ ಗೊಬ್ಬರ ಅದ ಇಡೀ ರಜೆ ಎಲ್ಲ ಸ್ಕೂಲ್ ಎಲ್ಲ ಸ್ಕೂಲ್ ಇನ್ನಿಟ್ಟು ಬದಲ್ ಎಲ್ಲ ರೆಡ್ ಅಲರ್ಟ್ ಕೊಡ್ತಿದ್ದೆ ಎಲ್ಲ ಎಡ್ಡ ಪ್ಲಾನ್ ಇದೆಲ್ಲ ಪ್ಲಾನ್ ಮಾಡೋದು ಇರ್ತೇನೆ ಆಂಡಲ ಸ್ಕೂಲ್ ಕುಡಿ. Guys, the bus is coming here so much and we are only sitting and playing. Tule ಅವು ಎಲ್ಲ ಇಲ್ಲ ಅವರು ಅಲ್ಲ ಚಾಪರನ್ನು ನಾನು ಚಮನ್ ತನ್ನದಾದ ಮನ್ಪೆರು ನೆಕ್ಸ್ಟ್ ಅನ್ನ ಈಗ ಉಪ್ಪುಲ ಅಂತೆ ತಾರಾಯಿ ಬಣ್ಣ ತಾರಾಯಿ ತಾರಾಯಿ ಆಡು ತಾರಾಯಿ ಬಜೆಟ್ ಒಂದು ಉಪ್ಪುಲ ಅಂತೆ ಮೈದಾ ಪೊಡಿನ ಮಾಡ್ತಾರೆ. ಹಾಂ ಸರಿ ಮೈದಾ ಪೊಡಿಯಾ ಯಾಕೊಪ್ಪದ್ರೆ ಪಂಚಿ ಉಪ್ಪು ಪಾಡ್ದಾನ ಉಪ್ಪು ಪಾಡಿ ನದಿಯರ್ನ ಎಷ್ಟು ನಿಮಿಷ ಒಂದು ಎರಡು ದೀತಾಲ ಎರಡು ನಿಮಿಷ ದಿಯೋಡಿ ಎರಡು ನಿಮಿಷನಾ ಅಂದ ಆತನಗ ನಮಕ್ ಸಿಗಡಿ ಜಿಂಜಾದ ಸಿಗಡಿ ಮತ್ತೆ ಸಿಗಡಿ ಜಿಂಜಾದ ಚಾಪುರ ಆಪುಂದ ಐಕೋಸ್ಕರ ಅಂಚಿತ ಪೋತಿನ ನಂಗ್ ಐಡ್ ಒಂಜಿ ಅಂಗಳಿಜ್ಜಿ ತುದುಲೆ ಜೋರ್ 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 ಬಸ್ ನೀರು ಬರೋದು ನೋಡ್ಕೋಬೇಕು ಓ ಭಕ್ತ ಪಂಡ ವಾರ್ತ ಭಯಂಕರ ಎಲ್ಲೆಲ್ಲ ಇಂಚೆ ಬಸ್ ಶಾಲೆ ಬರೋ ಜೋರ್ ಅವು ರೌಂಡ್ ಆಪುಜ ಎಂಚ ರೌಂಡ್ ಆಪುಜ ರೌಂಡ್ ಆತ್ ಅಂಚನೆ ಅಂಚನೆ ಕೋಪನ ಓಕೆ ಓಕೆ ಅವು ರೌಂಡ್ ಅವು ರೌಂಡ್ ಕೊದು ಉಂಡೆ ಪಂಡ್ಲಾಂಡ್ ಉಂಡೆ ಆಂಡ ಇರೆಗ್ ದಾಯೆಗ್ ಮಂಡೋಸುನೆ ಯಾನ ಬರಿಟ್ಟುಲ್ವೆ ಬರ್ಸ ಉಂತಡಾಕನಾಗ ನೂಕು ರವಿಯಾನ ಆಡಬೆ ಮೆಲ್ಲ ಭಯಂಕರ ಒಂಜಿ ಬೆಚ್ಚ ಬೆಚ್ಚ ಭಯಂಕರ ಬರ್ಸ ರೆಡ್ ಅಲರ್ಟ್ ಕೊರ್ನಗನೆ ಬರ್ಸ ಬೈತಾರೆ ಪಗಿಲಿ ದೊಂಬಿತ್ತಲ್ಲ ಸಂಚಿತ ಬರ್ಸ ರೆಡಿ ಎಂಕೊಂತರ ಖುಷಿ ಆಂಡರ ಬರ್ಸ ಮುಂಚೆ ಚಂಡಿ ಆಯ್ತು ಪಾಯ ಆಡ್ತೀರ ಡ್ರಮ್ ಸ್ವಲ್ಪ ನೀರು ಬಿಡು ಬೈದೆ ಖುಷಿ ಆಪ್ ಮತ್ತೆ ಬೇರೆ ಎಡ್ಡೆ ಜಾಳಿ ಜಾಳಿ ಪುಲ್ಲ ನೀರು ಬೈದು ನೀರು ಪಂಡ ಪೋಪುಂಡು ಬರ್ಸ ಬತ್ತ ಹೋದುಂಡು ಚಂದ ಕೋರ್ಲೆಗೆ ಚೂರು ಬಂಗ ಉಕ್ಕ್ಯಾರ ಕೋರ್ಲೇನು ಬಿಡ್ಪುಣೆ ಬಯ್ಯ ಐಕೊಂಚೂರು ಕೆರ ಪಿದೆ ಬೋದಿತ್ತು ಅದು ಗೊತ್ತಾ ಬಾಯಿಗೆ ಯಾವೊಂದು ಗೋಲಿ ಬಜ್ಜೆಲ್ಲ ಕಾತುರು ಮಾರ ಅಂದಿಜಲ್ಲ ಗೋಲಿ ಬಜ್ಜೆ ಬೋಂಡ ಬಂದ ಗೋಲಿ ಬಜ್ಜೆಲ್ಲ ಕಣ ಒಂದು ಬೊಕ ಎಂಚ ಆಪುಡು ಏ ಎಡ್ಡೆ ಆತುಂಡು ಎಡ್ಡೆ ಕಾಯಿ ಒಂದು ನಿಂಚನೆ ಕಾಯಿ ಉಂಡು ನಂಗೆ ನಿಂಚೆ ಕಾಯಿ ಸಕ್ಕತ್ ಆಪುಂಡು ಒಂದು ಕರ್ಪೂರು ಬರೋಡು ಕಣ್ಣು ಉರಿಯೋಣ ಮುಲ್ಪ ಒಂಥ ಕಟ್ಟಿ ಆತುಂಡು ಎಡ್ಡೆ ಆತುಂಡು ನೀರಾನ ಮಲ್ಲೇಜ್ ಬಾಯ್ ಮುಚ್ಚು ಬನಾನಾದ ಪೊಡಿ ಬನಾನಾದ ಬೋಂಡ ಬನಾನಾ ಬೋಂಡ ಬಂದು ಬನಾನಾ ಬೋಂಡ ಯಾವುದೆಪ್ಪ ಒಂಜಿ ಟೇಸ್ಟ್ ಒಬ್ಬ ಎಡ್ಡದ ಬೋ ಕಣ್ಣು ಉರಿದು ಮಾಡಿ ಮುಳುಗುಳ್ಳು ಸಿಗಡಿ ತಂದು ಟೇಸ್ಟ್ ಮಾಡ್ತಾರೆ ನಾನು ಎಡ್ಡಾತಿ ಬಿಚ್ಚ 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 ಬೆಚ್ಚ ಪರಿಮಳ ಅಂದೆ ಬಾ ಬೆಚ್ಚ ಬೆಚ್ಚ ನೋಡಿಗೆ ಟೇಸ್ಟ್ ಅಂತೂ ಸಖತ್ತುಂಡು ಎಡ್ಡೆ ಅಪ್ನಿ ಬಸ್ಸಂತೂ ಸೂಪರ್ ಚಾಯ್ ಎಲ್ಲ ಎಡ್ಡೆ ಉಂಟು ರೆಸಿಪಿ ಸಣ್ಣ ಸಣ್ಣ ಉಂಟು ಸಣ್ಣ ಒಂಜಿ ಟೇಸ್ಟ್ ದಾದನ ಬಂದದ ಅಂಗಡಿ ಸಿಕ್ಕುಣ ಚಾಯ್ ಅದೇ ಆಲೆ ಆಲೆ ರೆಸಿಪಿ ರೆಡಿ ಬಂದೆ ನಾಳೆ ಬರೋದಿಲ್ಲ ಎಡ್ಡೆಂಡು ಆಮೇಲೆ ಬರ್ಸ ಇಮೇಕೆ ಅಂತಿನ ಒಂದಲ್ಲ ಬೆಚ್ಚ ಬೆಚ್ಚ ಸಖತ್ತುಂಡು ಬೆಚ್ಚದ ತಿಂಡ ಬೆಚ್ಚ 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 ಟ್ರೈ ಮಾಡ್ದೆ ಈ ತೋರಿನೆ ತಿಂಕ ಈ ಲಾಗ್ ಎಂಡ್ ಮತ್ತೆ ನಿಕ್ಲೆಗ್ಲೆ ವಿಡಿಯೋ ಇಷ್ಟ please subscribe like share bye.